ಹಾಯ್ ಹಲೋ ನಮಸ್ಕಾರ ಮಾತ್ರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ವಾಸ್ತು ಟಾಕ್ಸ್ ಮಾತೆಲ್ಲ ಸೌಖ್ಯ ಪನ್ನಿ ಅನ್ನುವೆ ಯಾಲ ಮಸ್ತ್ ಸೌಖ್ಯ ಇನ್ನಿತ ವ್ಲಾಗ್ ದಾದ ಪಂದಿಕೆಂಡ ನಿಕ್ಲೆಗ್ ಮಾತ್ರಿಗ್ಲ ತಮ್ನೆಲ್ ತುದ್ ಗೊತ್ತಾದಿಪ್ಪು ಅಗೈನ್ ಸ್ಮೂತ್ಲಿಂಗ್ ದ ರೀ ಟಚ್ ಅಪ್ ಮನ್ಪಾದ ದಾಯಿ ಮನ್ಪನಿ ಮಾತ ಪನ್ಪೆ ನಿಕ್ಲೆಗೇನ ಸೊ ಪಾರ್ಲರ್ ಬತ್ತದು ನಮ್ಮ ತೊಕೊಟ್ಟುಡು ಕಲರ್ಸ್ ಪ್ರೊಫೆಷನಲ್ ಪಾರ್ಲರ್ ಪನ್ನದು ತೊಕೊಡ್ದಾಗ್ಲಿಗೆ ಆಲ್ಮೋಸ್ಟ್ ಗೊತ್ತಿಪ್ಪು ಸ್ಟುಡಿಯೋ ಫ್ಲಾಶ್ ದ ನೆಕ್ಸ್ಟ್ ಡಿಪ್ಪು ನಾವೇ ದಾದ ಪಂಡ ಈವೆಂಟ್ ಮತ ಪೋನಾಗ ನಮಕ್ ಮೇಯ್ನ್ ಆದ ನಮ್ಮ ಔಟ್ಲುಕ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಯಾನಿಂದ ಸ್ಟೂಡೆಂಟ್ಸ್ ನಕ್ಲೆಗ್ಲ ಅವೇನೇ ಪನ್ಪುನು ಸೊ ಈ ವ್ಲಾಗ್ ದಡ್ಡ ವಿಷಯ ಪನ್ಪೆ ಯಾನು ಒಂಜಿ ಏನು ಹೋಸ್ಟಿಂಗ್ ಕ್ಲಾಸಸ್ ಕೊರೊಂದಿಲ್ಲ ಏರಿಗೆ ಮತ್ತು ಕಲ್ಪರೆ ಇಂಟ್ರೆಸ್ಟ್ ಉಂಡು ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಪೋಕುಂದಾದ ಪಂಡ ಏನು ಕಲ್ಪನೆಗ ಪನ್ಪೆ ಸ್ಟೂಡೆಂಟ್ ನಕ್ಲೆಗ ನಮ್ಮ ಪಾತಿರ್ನವೇ ಏತ್ ಇಂಪಾರ್ಟೆಂಟಾ ಅಂಚೆನೆ ನಮ್ಮ ಔಟ್ಲುಕ್ ದಾದ ಉಂಡು ನಮ್ಮ ಎಂಚ ಪಿದಾರ್ದು ಪೋಪಂದುಲ ಇಂಪಾರ್ಟೆಂಟ್ ದಾಯ ಪಂಡ ನಮ್ಮ ಒಂಜಿ ಈವೆಂಟ್ಗೆ ಪೋಂದುಲ ಪನ್ಪಂಡ ನಮ್ಮೊಂಜಿ 4 ಜನನ ಪಾಯಿಂಟ್ ಔಟ್ ಮಂತ್ ತೂಪ ಆಂಡ್ ಆ ಓಲ್ ಕ್ರೌಡ್ ಮೋರ್ ದೆನ್ 500 ಪೀಪಲ್ ಆರ್ ಎಸ್ 1000 ಆಫ್ ಪೀಪಲ್ ನಮ್ಮಂತೂ ಒಂದು ಪೇರ್ ಸೊ ನಮ್ಮ ಡ್ರೆಸ್ಸಿಂಗ್ ಆವಡು ನಮ್ಮ ಮೇಕಪ್ ಆವಡು ನಮ್ಮ ಹೇರ್ ಪ್ರತಿಯೊಂಜಿ ನಮ್ಮ ಜ್ಯುವೆಲ್ರೀಸ್ ದಾದ ಮತ್ತು ವೇರ್ ಮನ್ಪು ಅದು ಪ್ರತಿಯೊಂಜಲ ಇಂಪಾರ್ಟೆಂಟ್ ಆಪನ್ ಇನ್ಕ್ಲೂಡಿಂಗ್ ಆ ಸ್ಯಾಂಡಲ್ ಆಲ್ಸೋ ಸೊ ಮೂಲ ಏನಾಪುಂಡು ಪಂಡ ಬೀಂಗ್ ಅ ಹೋಸ್ಟ್ ಮಸ್ತ್ ಈವೆಂಟ್ಸ್ ತಿಕ್ಕೊಂಡಿಪ್ಪು ನಮಕ್ ಮಲ್ಲ ಈವೆಂಟ್ಲ ತಿಕ್ಕೊಂಡು ಎಲ್ಲೆಲ್ಲಿ ಈವೆಂಟ್ಲ ತಿಕ್ಕೊಂಡು ಮಲ್ಲ ಅಮೌಂಟ್ ಈವೆಂಟ್ಲ ತಿಕ್ಕೊಂಡು ಸೊ ನಮ್ಮ ಔಟ್ಲುಕ್ ಮಸ್ತ್ ಇಂಪಾರ್ಟೆಂಟ್ ಅನ್ಸದಿಪ್ಪುನಾಗ ಏನು ಸ್ಮೂತ್ಲಿಂಗ್ ಬಂದದ್ದು ಒಂಜರ ವರ್ಷದ ಜಾಸ್ತಿ ಆಗಿತ್ತು ಅನ್ಸದು ಸ್ವಲ್ಪ ಫುಲ್ ಗ್ರೋತ್ ಆಯ್ನ ಹೇರ್ ಮಾತ್ರ ಈ ಬಟ್ ಕೆಬಿ ಸ್ವಲ್ಪ ಇಂಚು ಉಂಟು ಅಂತುಂಡು ಈಗ ದುಮ್ಮದ ಹಿಡಿರ್ತದ ಗೊತ್ತಾಗಿಪ್ಪು ನಿಕ್ಲೆಗೆ ಅನ್ಸದು ರೀಟಚ್ ಅಪ್ ಮನ್ಪಾದೆ ನೆಕ್ಸ್ಟ್ ವ್ಲಾಗ್ ನಿಕಲ್ ತೂಲೆ ನಿಕ್ಲೆ ಗೊತ್ತಾಪುಡು ಒಂಜಾತ ಕ್ಲಿಪ್ಸ್ ನಾನು ಮಾತೆಗೆ ಅನ್ಪಾಡ್ದೆ ನಿಕಲ್ ತೂಲೆ ಅವೇನೆ ಒಂಜಾತ್ ಕ್ಲಿಪ್ಸ್ ದೆಪ್ಪರೆ ಟ್ರೈ ಮಂತ ಏತಾಪುನ ಆತಿತ್ತು ಸೆಕೆಂಡ್ ಪ್ರೊಸೀಜರ್ ಆದ ಕುಲೋಂದಯಾನ ಅಂಚನೆ ವನಸ್ಗೆ ಅಕ್ಕ ಬಿರಿಯಾನಿ ತರ್ಪಾದಿತ್ತೇರು ಎಡ್ಡೆತ್ತುಂಡು ಮಸ್ತ್ ಮುಲ್ಪವೇ ವನಸ್ಗೆ ಬನಾಗ ಒಂಚೂರು ಕ್ಲಿಪ್ ದೆಪ್ಪರೆ ಟ್ರೈ ಮಂತ ಪಾತೆರ ಇಜ್ಜಿ ಹಾಯ್ ಜೀವಿತಾ ಹಲೋ ಎಂಚಾಂಡ ನಿಟ್ಟು ಸ್ಮೂತ್ನಿಂಗ್ ಮಸ್ತ್ ಲೈಕ್ ಆಂಡ್ ಯಾನೆ ಕಡೆ ಬಂದಾಗ ಇಂಟ್ರೋ ಕೊಡ್ತಿದ್ದೆ ಗೈಸ್ ನಿಕ್ಲಿಗೆ ಮಸ್ತ್ ಗಲೀಜ್ ಉಂಟು ಮುಲ್ಪೆನ್ನ ಮತ್ತದು 1 ಇಯರ್ ಜಾಸ್ತಿ ಆದಿತ್ತಂಡು ಬಟ್ ಇತ್ತ ಎಂಕ್ ಎಂಚ ಬೋರ್ಡ್ ಇತ್ತನ ಅಂಚನೆ ಔಟ್ಪುಟ್ ಹಿಂಗೆ ತಿಕ್ಕದಂಡು ಮಸ್ತ್ ಸಿಲ್ಕಿ ಆತಂಡು ಮಸ್ತ್ ಶೋಕ್ ಆಂಡ್ ಇವನ್ ಗ್ರೋತ್ಲ ತೋಜೋದುಂಡು ಸೊ ಗೈಸ್ ಯಾನಿಗೆ ಓಡೆ ಬೈದಿನಿ ಪಂದಕೇಂಡ ತೊಕೊಟ್ಟದ ಕಲರ್ಸ್ ಪ್ರೊಫೆಷನಲ್ ಪಾರ್ಲರ್ಗೆ ಸೊ ಮುಲ್ಪದ ಸರ್ವಿಸಸ್ಲ ಮಸ್ತ್ ಎಡ್ಡುಂಡು ಇನಿ ನಮ್ಮ ಅಕ್ಕನ ಪುದರೆಂಚ ಸವಿತಾ ರೈ ಎಸ್ ಮಸ್ತ್ ಶೋಕ್ ಮಂತ್ ಕೊಡ್ತೇರು ಇವನ್ ನಿಕ್ಲಿಗೆ ಸರ್ವಿಸ್ಲ ಎಡ್ಡೆ ಕೊರ್ಪೇರು ಮಾತಿರ್ಲ ಬಲೆ ಹೆಂಗ್ ಗೊತ್ತು ತೊಕೊಟ್ಟು ನಮ್ಮ ಮಸ್ತ್ ಸಬ್ಸ್ಕ್ರೈಬರ್ ನಕ್ಲು ಉಲ್ಲರ್ ಬಂದಂದು ತೊಕೊಟ್ಟು ಆವಡತ್ನ ದೇರ್ಲಕಟ್ಟೆ ಸೈಡ್ ನಮ್ಮ ಮ್ಯಾಂಗ್ಳೂರ್ ಸೈಡ್ ಒಲ್ಪ ಇತ್ತನಲ್ಲ ಇಡೆಗ್ ಬಲೆ ನಮ್ಮ ತೊಕೊಟ್ಟು ಟೇಪ್ ನೆನಪಿದೆ ಪೋನ ನಿಕ್ಲಿ ಕ್ಲಿಪ್ಸ್ ಪಾಡುವೆ ಒಲ್ಪ ಇಂಚ ಉಂಡು ಬಂದಂದು ನಮ್ಮ ಸ್ಟುಡಿಯೋದ ಬರಿ ಟೇಪ್ ನಂಚಿನ ಸ್ಟುಡಿಯೋ ಫ್ಲಾಶ್ ದ ಬರಿ ಟೇ ಉಂಡು ಸೊ ಮಿಸ್ ಮಾಡ್ಪೊಡ್ಸಿ ಎಡ್ಡೆ ಸರ್ವಿಸಸ್ ಫ್ಲಾಶ್ ಎಸ್ ಬೇರೆ ಹಸ್ಬೆಂಡ್ ಅನೇ ಸ್ಟುಡಿಯೋ ಫ್ಲಾಶ್ ಅಡೆ ಅದು ಮೆಂಬರು ಅಂತೆ ಈಗ ಫೋಟೋ ಮತ್ತೆ ಪೆರ್ಕ್ ನಡೆಗೆ ಪೋಪುನು ನಿಕ್ಲಿಗೆ ಮಾತ್ರ ಗೊತ್ತಿಪ್ಪು ಆಲ್ಮೋಸ್ಟ್ ಆಯ್ತು ಬರೀಟ್ ಉಂಡು ನಮ್ಮ ಪಾರ್ಲರ್ ಸೊ ಬಲಿ ನಿಕ್ಲಿಗ್ಲ ಬೋಡಿ ಪುನಂಚಿನ ಸರ್ವಿಸ್ ಮುಲ್ಪ ಪದ್ಧತಿ ಮಾತು ಸರ್ವಿಸ್ ತುಂಡು ಫೇಶಿಯಲ್ ಆವಡು ಐಬ್ರೋಸ್ ಆವಡು ಹೇರ್ ಸ್ಮೂತಿಂಗ್ ಕೆರಟಿನ್ ಅದೇ ಮೇಕ್ ಓವರ್ಲ ಉಂಡು ಬ್ರೈಡಲ್ ನಾನ್ ಬ್ರೈಡಲ್ ಪ್ರತಿಯೊಂಜಿಲ ಉಂಡು ಓ ಮತ್ತೆ ಸರ್ವಿಸಸ್ ಬೋರ್ಡು ಪಂದು ನಿಕ್ಲಿಗೆ ಎನ್ಕ್ವೈರಿಲ ಮನ್ಪುಲಿ ನಂಬರ್ ಏನು ಕೊರ್ಪೆ ಡಿಸ್ಕ್ರಿಪ್ಷನ್ ನಂಬರ್ ಬರೋದು ಮುಲ್ಪ ತೋಲೆ ಆರ್ನ ಡೀಟೇಲ್ಸ್ ಮತ್ತೆ ಪಾಡುವೇನು ಅಂಚನೆ ಎತ್ತ ಫೋಟೋಲ ಎತ್ತು ಪಾಡುವೇನು ಸೊ ಎನ್ಕ್ವೈರಿ ಮನ್ಪೊಲಿ ಕಾಲ್ ಮಾಡ್ತಿದ್ದು ಅದನ್ನ ನಿಕ್ಲ ಅಪಾಯಿಂಟ್ಮೆಂಟ್ಲ ಬುಕ್ ಮನ್ಪೊಲಿಕ್ಲೆ ಎತ್ತು ಕೊಡ್ತು ಬರೋಡು ದಾದ ಇಂಚಿನ ಬಂದಂದು ಎಸ್ ಓಕೆ ಗೈಸ್ ಎಂಕಂತೂ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಅಕ್ಕ ಓಕೆ ಥ್ಯಾಂಕ್ ಯು ಎಸ್ ಸೊ ಗೈಸ್ ನಿಖಲ್ ತುಯ್ಯರತ ಅದು ಬೆಂಚನ ಹೇರ್ ಉಂತೊಂದು ನಿತ್ಯ ಏತ್ ಶೋಕ್ ಏತ್ ಪರ್ಫೆಕ್ಟ್ ಅದು ಉಂತೊಂದು ನಾನು ಒಂಜರ ವರ್ಷ ಟೆನ್ಷನ್ ಇಜ್ಜಿ ಹೋಸ್ಟಿಂಗ್ ಮನ್ಪುನಾಗ ಹೆಂಗೆ ಮಸ್ತ್ ಪಣ ಮಸ್ತ್ ಇಷ್ಟ ಅಂಡ್ ಮುಲ್ತ ಸರ್ವಿಸ್ ಆದಿಪ್ಪಡು ಮುಲ್ತ ಎನ್ವೈರನ್ಮೆಂಟ್ ಆದಿಪ್ಪಡು ದ ಪ್ರೊಡಕ್ಟ್ ಆದಿಪ್ಪಡಕಲ್ ಯೂಸ್ ಮನ್ಪುನಂಚಿನ ಮಾತ ಎಡ್ಡುಂಡು ದಾಲ ಅನ್ಕಂಫರ್ಟೇಬಲ್ ಫೀಲ್ ಆಡತ್ತ ದಾದಾಂಡಲ ಅಂಚ ಫೀಲ್ ಆಪುಜಿ ನಮ್ಮ ವರ್ತ್ ಪನ್ಪನೊಲ್ಲಿ ಮನಿಕ್ ಸೊ ಪೋಲೆ ದಾದಾಡ್ ಪೊಟ್ಟು ಸರ್ವಿಸ್ ಪೋಡ್ನದ್ದು ತೋಲ್ನೆ ಅಂಚನೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಎನ್ಕ್ವೈರಿ ಮನ್ಪ್ಲೆ ಮುಲ್ಪ ನಿಕ್ಲೆಗ್ ಬ್ರೈಡಲ್ ಡ್ರೆಸ್ಸಿಂಗ್ ಮೇಕಪ್ ಆ್ಯಂಡ್ ಹೇರ್ ಸ್ಟೈಲ್ ಫೇಶಿಯಲ್ bleaching, hair coloring, waxing, hair spa, threading, hair smoothing and straightening, manicure and pedicure, bridal all packages ಮಾತಲ್ಲ ಅವೈಲೇಬಲ್ ಉಂಡು ನಿಖಲ್ ಜಸ್ಟ್ ಕಾಲ್ ಮಂತ್ರ ಎನ್ಕ್ವೈರಿ ಮಂತಾಡ್ ನಾನು ನಿಜ ಸರ್ವಿಸ್ ಅವೈಲೇಬಲ್ ಉಂಡಪ್ಪ ಅಂದಂದು ಆ ಟೈಮಿಂಗ್ ಕೊರ್ಪಿರಿ 5 ಗಂಟೆಗೆ ಬರೋದು ದಾದಪ್ಪ ಅಂದಂದು ಈವನ್ ಪಾರ್ಲರ್ ಸೆಟಪ್ ಆವಡು ಪ್ರತಿಯೊಂಜಿಲ ಮಸ್ತ್ ದಾದ ಪಾಸಿಟಿವ್ ಎನರ್ಜಿ ಕೊರ್ಪುಂಡು ಕ್ಲೀನ್ ಆ್ಯಂಡ್ ಕ್ಲೀನ್ಸಿಂಗ್ ಮಾತ ಶೋಕ್ ಉಂಡಲ್ತ ಸೊ ಮಿಸ್ ಮನ್ಪೊಡ್ಚಿ ನಿಖಲ್ ಪೋಲೆ ಎನ್ಕ್ವೈರಿ ಮನ್ಪ್ಲೆ ಬೆಸ್ಟ್ ಸರ್ವಿಸ್ ತಿಕ್ಕೊಂದುಂಡು ಅವೇನು ರಿಸೀವ್ ಮನ್ಪ್ಲೆ ಪನೊಂದು ಎನ್ಕ್ವೈರಿ ಮನ್ಪೆರತ್ನ ಡಿಸ್ಕ್ರಿಪ್ಷನ್ ನಂಬರ್ ಉಂಡು ಐ ಕಾಂಟ್ಯಾಕ್ಟ್ ಮಂತಾಡ್ ಓಕೆ ತಾ ಪೋಪರ್ ಪನ್ನೇನುವೆ ಓಕೆ ಗೈಸ್ ಸೊ ತುಯ್ಯರದ ಗೈಸ್
ಈ ಒಂಜಿ ವ್ಲಾಗ್ ಕಿನ್ಯ ವ್ಲಾಗ್ ಆಂಡಲ ಎಂಕ್ ಒಂಥರ ಖುಷಿ ಕೊರ್ನಂಚಿನ ವ್ಲಾಗ್ ದಯಪಂಡ ಇಂಕ ಎಂಚ ಔಟ್ಲುಕ್ ಬೋರ್ಡ್ ಇತ್ತನ ಇಂಕ ಎಂಚನ ಹೇರ್ ಇಪ್ಪುಡು ಪಂದ ಆಸೆ ಇತ್ತನ ಅಂಚನೆ ಇಫೆಕ್ಟ್ ಇಕ್ಕದನೆ ಎಂಕ್ ಅಬ್ಬ ಕಾಲ್ತ ಸರ್ವಿಸ್ಲ ಮಸ್ತ್ ಎಡ್ಡು ದ ಬೆಸ್ಟ್ ಸರ್ವಿಸ್ ಇವನ್ ಅಲ್ತ ದಾದ ಅಟ್ಮಾಸ್ಫಿಯರ್ ಉಂಡು ತೋಲೆ ಅವ್ಲು ನಮಕ್ ಪಾಸಿಟಿವ್ ಒಂಜಿ ವೈಪ್ ಕೊರ್ಪುಂಡು ಸೊ ನಿಖಲ್ ಏರ್ ಆಡಲ ಪಾರ್ಲರ್ಗೆ ಪೋಯರೆತ್ತಂಡ ಅಲ್ಪ ಪೋಲೆ ಕಲರ್ಸ್ ಪ್ರೊಫೆಷನಲ್ ಪಾರ್ಲರ್ ಪಂದಂದು ನಮ್ಮ ತೊಕೊಟ್ಟುಡು ಒಂಜಿ ಬಜಾರ್ ಉಂಡು SR ಫ್ಯಾನ್ಸ್ ದ ಬರಿತ ಬಜಾರ್ ಆಯ್ತು ಮಿತ್ತಡೆ ಉಂಡು ಓಕೆನಾ ಬೊಕೇನ ಪಂಡ ಪ್ರತಿಯೊಂದು ಸರ್ವಿಸ್ ಅವೈಲೇಬಲ್ ಉಂಡು ಬ್ರೈಡಲ್ ನಾನ್ ಬ್ರೈಡಲ್ ಮೇಕಪ್ ಬೊಕ ಫೇಶಿಯಲ್ ಆದಿಪ್ಪಡು ಥ್ರೆಡಿಂಗ್ ಆದಿಪ್ಪಡು ಐಬ್ರೋಸ್ ವ್ಯಾಕ್ಸ್ ಪೆಡಿಕ್ಯೂರ್ ಆ್ಯಂಡ್ ಮೆನಿಕ್ಯೂರ್ ಮಾತಲ್ಲ ಪ್ರತಿಯೊಂಜಿಲ ಅವೈಲೇಬಲ್ ಉಂಡು ಸೊ ಕಾಂಟ್ಯಾಕ್ಟ್ ನಂಬರ್ ಎನೆ ಕಡೆ ಇಟ್ಕೊಡ್ತಿದ್ದೆ ಅದನ್ನ ಡಿಸ್ಕ್ರಿಪ್ಷನ್ ಚೆಕ್ ಮಾಡಿದ್ರೆ ಇಲ್ಲಿ ಡಿಸ್ಕ್ರಿಪ್ಷನ್ಲ ಆಯ್ತು ಅಡ್ರೆಸ್ ಅಂಚನೆ ಕಾಂಟ್ಯಾಕ್ಟ್ ನಂಬರ್ ಉಂಡು ಕಾಲ್ ಮಂತ್ ಏನೊಲಿ ಎನ್ಕ್ವೈರಿ ಮನ್ಪೊಲಿ ದಾದ ಇಂಚಿನ ಚಾರ್ಜಸ್ ಮತ್ತು ಇಂಚಿನ ಬಂದಿದೆ ಸೊ ಸರ್ವಿಸ್ಲ ಬೆಸ್ಟ್ ಉಂಡು ಅಂಚನೆ ವಿತ್ ಅ ಗುಡ್ ಪ್ರೈಸ್ ಆಲ್ಸೋ ಸೊ ವಿಸಿಟ್ ಕೊರ್ಲೆ ಓಕೆ ಹೇರ್ ಮಸ್ತ್ ಶೋಕ್ ತೋಜುಂದುಂಡು ಇಂಕ್ ಮಸ್ತ್ ಲೈಕ್ ಅಂಡ್ ದುಂಬುದ ಫಸ್ಟ್ ಲುಕ್ ಹೆಂಗೆ ತಿಕ್ಕಂಡು ಇತ್ತ ಒಂಚೂರು ಕ್ಲಿಪ್ ಪಾರ್ದೆ ಅನ್ನು ಬಿಕಾಸ್ ಇಸ್ ಅಡ್ಡ ಬರ್ಪುಂಡು ಬೆಗರ್ನಾಗ ತಡೆ ಪೂಜೆ ಒಂದು ಮಲ್ಲ ಕ್ಲಿಪ್ ಇತ್ತು ನಾನು ಒಂಚೂರು ಲೂಸ್ ಬಂದು ಪಾರ್ದೆ ಅಂಚ ಜೊಲ್ವಿಲಾಗ ತೋಜುಡು ಓಕೆ ಗೈಸ್ ಇಂದ ವ್ಲಾಗ್ ನಿಕ್ಲಿಗೆ ಸ್ಟಾಂಡ್ ಪಂದು ಎನ್ನು ಅಯ್ಯಾನ ತೊಟ್ಟಿಗೆ ಒಳ್ಳೆ ಕ್ಲಿಪ್ಸ್ ಇತ್ತಿಂದ ಏನವೇನ ಆ್ಯಡ್ ಮನ್ಪು ಆಲ್ವೇಸ್ ನನಗೆ ಏನು ಬಿಡ್ಪು ಓಕೆನಾ ಓಕೆ ಟಾಟಾ ಟೇಕರ್ ಬಾಬಾಯ್ ಸಿಯಾ ತಿಕ್ಕಗಂದನ ಎಲ್ಲದ ವ್ಲಾಗ್ ಬಂಡ ಇನಿಯೇ ಕೂಡ ವ್ಲಾಗ್ ಪಾಡುವೆ ಅವೆಂತೊಲೆ ನಿಖಲ್ ಓಕೆ ಆಯ್ತಾ.